బజ్జీలు వినిస్తాను అనుకు మరి బజ్జీలు ఇచ్చే దానికి ఇచ్చే డ్రైవర్ పైన కిట్టానంట కొందరు కిరికిరి మరి చెప్పాను నేను భజనకు పోయి కిట్టాన కరెంట్ ಅಂದ ನಮಸ್ಕಾರ ನಮಸ್ಕಾರ ಯಾರು ಬರ್ತಾರೆ ಎಂಕೊಂಜಿ 4 kg ಬಜ್ಜಿಲು ಕೊಡಿತೀನಿ ಬಜ್ಜಿಲಾ ಅರಗೊಂಜಿ 4 kg ಬಜ್ಜಿಲು ಕಟ್ಟಿಯಾ ಹೌದು ಮಗ ಬೇರೆ ಮತ್ತೆ ಎಂಚಣ್ಣ ತೊಂದರೆ ಅಜ್ಜಿ ಬೇರೆ ಸಟ್ಟ ಉಂಟು ಒಂದು ಸಾಮಾನು ಮತ್ತೆ ಬಂಡ ಫೋನ್ ಮತ್ತೆ ಇಲ್ಲದ ಬಂಡ ಇಲ್ಲಡೆ ಮುಟ್ಟೋಣ ವ್ಯವಸ್ಥೆ ಉಂಟಾ ಆಯ್ತಾ ವ್ಯವಸ್ಥೆ ಊರುಂಡು ಇನ್ನೊಂದು ಕಾಲ್ ಮಂತ್ರ ಕಾಲ್ ಮಂತ್ರ ಇಲ್ಲ ಜಾಗ ಇಲ್ಲ ಮುಟ್ತಾರೆ ಅಂದ ಅಪಾಯಿಂಟ್ ಬರ್ಪೇನೆ ನೇ ಓಯ್ ಅಣ್ಣ ಓಯ್ ನೇ ಇನ್ನ ಬಜ್ಜಿಲ ಕಟ್ಟು ಯಾನ್ ಇಲ್ಲಡೆ ಪೋಯಿ ಕೂಡ್ಲಿ ಇರ ಒಂದು ಕಾಲ್ ಮಾಡ್ಪೆ ಇರ ಜಾವಣ ಇಡ ಬಜ್ಜಿಲ ದಟ್ಟ ನಿಲ್ಲಡೆ ಮುಟ್ಟಲಿ चल बेटा सेल्फी ले ले रे